ತುಲಿ ಒಂಜಿ ಸೇರೆ ಕೊತ್ತಂಬರಿ ಬಾಡ್ದೆ ತುಲಿ ಒಂಜಿ ದೈಟ್ ಉಂಡತ ನೆಟ್ಟೊಂಜಿ ಶೋಕುದೊಂಜಿ ಮಲ್ಲೊಂಜಿ ವರ್ಷ ಗೊಂಜೆ ಆಪಿನಿ ಮಲ್ಲೊಂಜಿ ನೆಟ್ಟು ಮಿಡ್ಲುಡೊಂಜಿ ಪೂ ಆಪುಂಡು ಬಾಜೆ ಮುಂದೆ ಬೇಕೇರೆ ಒಂದು ಪಿದಾಯಿಗೆ ಮೋನೆ ಪಾಡ್ದುಂಡು ದೋಸೆ ಎಂಕ್ಲ ಇತ್ತೆ ಯಾನು ಪೂರೆಗ್ಲೊಂಜಿ ಥ್ಯಾಂಕ್ಸ್ ಪನ್ಪಿನೊಂಜಿ ಟೈಮ್ ಬೈದನು ಸೊ ಪೂರೆಗ್ಲೊಂಜಿ ಥ್ಯಾಂಕ್ಸ್ ಪನ್ಪೆ ಪುದರ್ ಲೆತ್ತದು ಪನ್ಪೇನು ಏರ್ನಾಡ ಭಾರಿ ಒಂಜಿ ಖುಷಿತ ವಿಷಯ ಪಂಡ ಏನ ನಮಸ್ತೆ ಮಾತೆಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಮಂಡೇ ಪಂಡ ಇನಿ ಒಂಜಿ ಗಾಂಧಿ ಜಯಂತಿ ಜೋಕ್ಲೆ ಪೂರೆಗ್ಲ ರಜೆ ಉಂಡು ಅಂಚೆ ಯಾನ್ಲ ಇಲ್ಲಡು ಉಲ್ಲೆನು ಜೋಕ್ಲನೊಟ್ಟಿಗೆ ಎಂಕ್ಲ ಒಂಜಿ ಟೈಮ್ ಸ್ಪೆಂಡ್ ಮನ್ಪರೆ ಎಡ್ಡೆ ಆಪುನು ಖುಷಿ ಆಪುನು ಅಂಚ ಗಂಟೆ ಕರೆಕ್ಟ್ ಅದು 1 ಗಂಟೆ ಆತುಂಡು ಸೊ ಇನಿ ಸೋಮವಾರ ಇನಿ ಯಾನು ವೆಜ್ಜಿಡುಲ್ಲೆನು ಅಂಚ ಇನಿ ಒಂಜಿ ಸೋನ ಮಸೂರಿ ಬಕ್ಕೊಂಜಿ ಟೆಂಪಲ್ ಟೈಪ್ದೊಂಜಿ ರಸಮ್ ಮನ್ಪುನೇಟುಲ್ಲೆ ಸೊ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ನಾನು ಹೆಂಚಿನ ಪುರ ಇಲ್ಲ ಪನ್ಪುನ ಒಂಜಿ ಒಂದು ವೀಡಿಯೋ ತೂಯರ ತಿಕ್ಕೊಂಡು ಸೊ ಬಲೆ ನಾನು ಸ್ಟಾರ್ಟ್ ಪಂಪೆ ನಾನು ಸ್ಟಾರ್ಟ್ ಪನ್ಬಿಟ್ಟು ದಯಪಂಡ ಇಂಕ್ ಸೈನಸ್ ಆದ ತುಲಿ ಒಂದು ಒಂಥರ ಸೈಡ್ ಪೂರ ಕುತ್ತೊಂದುಂಡು ಮಂಡೆ ಪೂರ ಕುತ್ತೊಂದುಂಡು ಬೊಕ್ಕ ತುಲಿ ಶೀತ ಪೂರ ಅದು ಮೋನದ ಅವಸ್ಥೆ ತುಲಿ ಫುಲ್ಲು ಸ್ವೆಲ್ಲಿಂಗ್ ಬೈದುಂಡು ಅಂಚ ಆಂಡಲ ಯಾನು ಒಂಜಿ ಡ್ಯಾನ್ಸ್ ಬೊಕ್ಕ ಆ್ಯಕ್ಟಿಂಗ್ ಪೂರ ಹೋಗ್ಲ ಮನ್ಪುನ ಬುಡ್ಪುಜಿ ಯಾನು ತುಲಿ ಇನ್ನೊಂದು ಬುಲ್ಕಿರ್ಕಾಯ್ದು ತುಲಿ ಬುಲ್ಕಿರ್ಕಾಯ್ದುಂಡು ಅಂತ ಅಂಚೆ ಕುಂಟು ಪೂರ ಆಜಿರ್ ದೀತ್ಯಾನು ಅಂಚೆ ಶೀತಾಂಡ ಬಕ್ಕ ಓಲ ಬೊಡ್ಚಿನ ತೋಜುನು ಅಂತ ತರೆಟ್ ಪೂರ ದುನ್ನಪ್ಪುನು ತುಲೆ ಮೋನೆ ಪೂರ ದರ್ತದುಂಡೆನ್ನ ಅಂಚ ಬಕ್ಕೊಂಜಿ ಎಂಕ್ಲ ಇಲ್ಲಗೊಂಜಿ ಭಾರಿ ಒಂಜಿ ಶೋಕದ ಅಪರೂಪದೊಂಜಿ ಗೆಸ್ಟ್ ಬೈದಿರೇರನ್ನು ತುಪ್ಪವೇನು ತುಲೆ ಅವು ಅಪರೂಪಗಾಪಿನಿ ವರ್ಷೋಡೊಂಜಿ 2 ಸಲ ಆಪುನ ಅಂದು ತುಲೆ ತುಪ್ಪ ಒಂದು ಪಿದಾಯಿಗೆ ಮೋನೆ ಪಾಡ್ದುಂಡು ದೋಸೆ ಎಂಕ್ಲ ಇಂಚಿಡು ಇದೇ ಮೋನೆ ಬಾಡ್ದುಂಡು ಅಲ್ಲ ಕುಡಲ ಮುಗ್ಗೆ ಬಿಡ್ತುಂಟು ನೆಟ್ಟೆ ಪುರ ಮುಗ್ಗೆ ಬಿಡ್ತುನು ಬಕ್ಕ ದೊಡ್ಡ ಮಲ್ಲಿಗೆದ ಪಾಡ್ದೆ ಅಂತಲೇ ಬಳ್ಳಿ ಬಿಡ್ತುಂತಲೇ ನೆಟ್ಟು ಒಂಜಿ ಚಟ್ಟಿಡು ಬೇಸಪ್ಪುದಲ್ಲ ಪಾಡ್ದೆ ತುಲೆ ಅವು ನನ್ನ ಮಲ್ಲ ಮರ ಹಾಪುಂಡು ತುಲೆ ಈ ಒಂಜಿ ದೈಟ್ ಉಂಡತ ನೆಟ್ಟೊಂಜಿ ಶೋಕುದೊಂಜಿ ಮಲ್ಲೊಂಜಿ ವರ್ಷ ಗೊಂಜೆ ಆಪಿನಿ ಮಲ್ಲೊಂಜಿ ನೆಟ್ಟು ಮಿಡ್ಲುಡೊಂಜಿ ಪೂ ಆಪುಂಡು ನೆಟ್ಟಿತ್ತೆ ಆತಜಿ ಲಾಸ್ಟ್ ಟೈಮ್ ಕನ್ನಗಾದಿತ್ತು ತುಲೆ ಒಂದೆಟ್ಟು ಮಿಡ್ಲುಡು ಒಂಜಿ ಮಲ್ಲೊಂಜಿ ಪೂ ಆಪುಂಡು ಭಾರಿ ಶೋಕು ತುಲೆ ಮೂಲು ಉಂಡು ತುಲೆ ಮೂಲು ಈ ಟೈಪ್ ಆಪಿನಿ ಪೂ ಭಾರಿ ಶೋಕು ತುಲೆ ಪೂತದಾಯಿ ಪಂಡ ಮಸ್ತ್ ಇಷ್ಟ ನನಗೆ ಜೋಕುಲು ಮಲ್ಲ ಆಯ್ಬಕ್ಕ ಒಂದು ಫ್ಲ್ಯಾಟಡಂತೂ ಎಂಕ್ಲೆಗ್ ಖಾಲಿ ಚಟ್ಟಿಡು ಮಾತ್ರ ನನ್ನಡ್ರೆ ಜೋಕುಲು ಮಲ್ಲ ಆಯ್ಬಕ್ಕ ಮಲ್ಲೊಂಜಿ ಎಂಕೊಂಜಿ ಜಾಲ್ ಪೂರ ಮಲ್ಲ ಎತ್ತಿನೊಂಜಿ ಇಲ್ಲು ದೆಪ್ಪುಡು ಭಾರಿ ಅನ್ನೊಂಜಿ ಡ್ರೀಮ್ ಅವು ಹಿಡ್ದಕ್ಕ ಫುಲ್ಲು ಗಾರ್ಡನ್ ಬೋಡು ಅಂಚ ಭಾರಿ ಆಶೆ ಉಂಡು ಎಂಕ್ ಜಾಲ್ ಮಲ್ಲ ಬೋಡು ಫ್ಲ್ಯಾಟಡ್ ಅಣ್ಣ ನಮ್ಗೆ ಚಟ್ಟಿಡು ಮಾತ್ರ ಅವಕಾಶ ಉಪ್ಪುನು ಅಣ್ಣ ನಮಕ್ ಜಾಲ್ ಮಲ್ಲ ಎತ್ತಿನ ಇಂಡಿಪೆಂಡೆಂಟ್ ಇಲ್ಲಿತ್ತು ಜಾಲ್ ಮಲ್ಲ ಎತ್ತಿನಂಡ ಬೊಡಾಯ್ನಾಥ ಗಾರ್ಡನ್ ಮನ್ಪೂಲಿ ಎಂಕ್ ಮಲ್ಲಿಗೆದ ಬೆಂಡೆಕಾಯ್ದ ಟೊಮೆಟೊದ ಕಾಯಿ ಮುಂಚಿದ ಪೂರ ಪಾಡೋಡೊಂದು ಭಾರಿ ಆಸೆ ಉಂಡು ನಾನು ಈ ಜೋಕುಲು ಇತ್ತು ಸ್ಟೂಡೆಂಟ್ ಅದ ಜೋಕುಲು ಬೇರೆಗೆ ಹೋದ ಕೊಂಜಿ ಪನ್ನೋಡ ನಮ್ಮ ಒಂಜಿ ಸೇವಿಂಗ್ಸ್ ಮಂತ್ ದೀಪನೆ ಬಕ್ಕ ಜೋಕುಲು ನಾನು ಒಂಜಿ ಜಾಬ್ ಪೋಯ್ ಬಕ್ಕೊಂಜಿ ಸ್ಯಾಲ್ರಿ ಪೂರ ತಿಕ್ಕಿ ಬಕ್ಕೊಂಜಿ ಮಲ್ಲೊಂಜಿ ಇಂಡಿಪೆಂಡೆಂಟ್ ಇಲ್ಲದೆ ಪೊಡೊಂದು ಉಲ್ಲೇನು ಒಂದೊಂಜಿ ಅನ್ನೊಂಜಿ ಫಸ್ಟ್ದ ಇಲ್ಲದೆ ಇದಿನ ಅಂತ ಫ್ಲ್ಯಾಟ್ದ ಇದೆತ ಅಂಚೊಂಜಿ ಸೆಕೆಂಡ್ ಪ್ರಾಪರ್ಟಿ ಅದು ಒಂಜಿ ಇಂಡಿಪೆಂಡೆಂಟ್ ಇಲ್ಲಿ ದೆಪ್ಪೊಡೊಂದುಂಡು ತೂಕ ದೇವರೆತ್ತ ಅವಲೊಂಜಿ ದೆಪ್ಪೊಡು ಅಂಚ ಇತ್ತೊಂಜಿ ನಾನು ಅವನಿಗೆ ಅಡಿಗೆ ಸ್ಟಾರ್ಟ್ ಮಾಡ್ಬೋದು ಮಧ್ಯಾಹ್ನ ಆತನು ಆಲ್ರೆಡಿ ಅಂಚೆ ಎಂಕುಲು ಲಕ್ಕದಿನ ಲೇಟ್ ಏಪಲ ಒಂಜಿ ರಜೆ ತಿನ್ನಾನಿ ಲೇಟ್ ಲಕ್ಕನು ಹಸ್ಬೆಂಡ್ ಒಂಜಿ ಚಾ ಪರ್ದು ಪಾಪ ಕೂತಿರು ಬಕ್ಕ ಪಿದಾಯ್ಡೆ ಬ್ರೇಕ್ಫಾಸ್ಟ್ ಮನ್ಪಿರು ಬಕ್ಕ ಹೆಂಗೆ ಹುಷಾರಿಜ್ಜಿ ಬಂಡ ದಾಲ ತೊಂದರೆ ಕೊರ್ರೆ ಪೊಯ್ಜಿರು ಅಂಚ ಹುಷಾರಿಜ್ಜಿನಾಂಡ ದಾಲ ಮನ್ಪೆರ್ಲ ಬೇಲೆ ಮನ್ಪೆರ್ಲ ಮೂಡು ಉಪ್ಪುಜಿ ಅಂಡಲ ಮನ್ಪುನ ಬೈಪದ ಬಾಡ್ನ ಪಾಡೋಡತ ಅಂಚ
ಯಾನು ಇನ್ನೊಂದು ಟೆಂಪಲ್ ಟೈಪ್ದು ಒಂಜಿ ರಸಮ್ ಅಂತ ಒಂದುಲ್ಲೆ ಅವು ಒಂಜಿ ವೈಟ್ ರೈಸ್ದು ಪಂತಿನ ಒಂದು ಸಾರು ಭಾರಿ ಶೋಕ್ ಆಪುಂಡು ಒಂಜಿ ಟೇಸ್ಟ್ ಇಲ್ಲ ಬೊಕ್ಕ ಏರ್ ವೆಜ್ ಪ್ರಿಯರ್ ನಕ್ಲು ಉಲ್ಲೆರ್ ಬೊಕ್ಕ ಏರ್ ಒಂದು ಸೋಮವಾರದಾನಿ ಪೂರ ಸೋಮವಾರ ಶುಕ್ರವಾರ ಪೂರ ಪತ್ತು ಇರುತ್ತಾ ಅಕ್ಲಿಗೆ ಈ ಒಂಜಿ ರಸಮ್ ವೈಟ್ ರೈಸ್ ಗಡ್ಡೆ ಹಾಕೋಣ ಕಾಂಬಿನೇಷನ್ ತುಲೆ ಏರ್ ಪೂರ ಒಂದು ಈ ರೆಸಿಪಿ ತೂತು ಜರ ತುಲೆ ಸಿಂಪಲ್ ಅದು ಒಂದೇ ಪುಣ ಇಂಗ್ರೀಡಿಯೆಂಟ್ಸ್ ನೀರುಳ್ಳಿ ಬೆಳ್ಳುಳ್ಳಿ ಅನ್ ಪಾಡುಜೆ ಒಂದೇ ಇಂಗ್ರೀಡಿಯೆಂಟ್ಸ್ ಪಾಡ್ನ ತುಲೆ ಒಂಜಿ ಸೆರೆ ಕೊತ್ತಂಬರಿ ಪಾಡ್ದೆ ಒಂಜಿ ಚಿಮಟಿದಾತು ಜೀರಿಗೆ ಕೊಂತೆ ಬೇಸೊಪ್ಪು ಫ್ಲೇವರ್ಗೆ ಮತ್ತು ಒಂತೆ ಉದ್ದಿನ ಬೇಳೆ ಈದ್ ಪಾಡ್ದು ಕುಡ್ಕೊಡು ಇದನ್ನಿತ್ತೆ ಮಿಕ್ಸಿರ್ ಪಾಡೋಡು ಮಿಕ್ಸಿರ್ ಪಾಡು ಒಂತೆ ಕಸ ಡ್ರೈ ಮಾಡ್ತಾರೆ ನೀರು ಪಾಡಂದೆ ಇದು ಎನ್ಮ ಮುಂಚೆ ಪಾಡೊಂದಿಲ್ಲ ಅವೆಲ್ಲ ಪುದುಪೆ ಒಂದು ಉದ್ದ ಮುಂಚೆ ಆತ ಖಾರ ಪೂಜೆ ಅಂಚೆ ನಾನು ಎನ್ಮದೆ ತಂದೆ ಎಂಕ್ಲಿಗೆ ಒಂತೆ ಖಾರ ಜಾಸ್ತಿ ಇಲ್ಲಡು ಇತ್ತೆ ಒಂದೇನು ಡ್ರೈ ಅದು ಪೊಡಿ ಮನ್ಪೊಡು ಕಸ ಪುಳಿತ ನೀರು ಮಂತು ದೀತೆ ಅನ್ ಸೈಡ್ ಅವು ಟೊಮೆಟೊ ಬೇಯಿನಾಗ ಪಾಡ್ಯಾರ ನೆತ್ತ ಪುಳಿತ ನೀರು ಬೊಕ್ಕ ಐಕ್ ಸ್ವೀಟ್ ಬರೆಯುವಂತೆ ಬೆಲ್ಲದ ನೀರ್ಲ ಪಾಡ್ರೆ ಉಂಡು ಫಸ್ಟ್ ಒಂದು ಮಿಕ್ಸಿಡ್ ಪಾಡು ತುಲೆ ಇಂಚ ಕಸ ಅದು ಬರ್ತನು ಬೊಕ್ಕ ಕೆಲದಕ್ಲಿಗೆ ಕಸ ಬೊಡ್ಚಿನ ಎಡ್ಡೆ ಸಣ್ಣ ಅದೆಲ್ಲ ಗ್ರೈಂಡ್ ಮನ್ಪೊಲಿ ಅಂಡ ಟೆಂಪಲ್ಡ್ ಪೂರ ನಮ್ಮ ಸಾರು ಕಟೀಲ್ಡ್ ಪೂರ ತಿಕ್ಕುನಂಚಿನ ಸಾರು ಇಂಚಿನ ಕಸ ಟೊಮೆಟೊ ಸಾರು ಒಂಜಿ ಫಸ್ಟ್ ಒಂಜಿ ಬರ್ಪುನತ ನಮ್ಮ ಮುನ್ನಾಗ ಈ ಟೈಪ್ದ ತುಲೆ ಐಕೇನು ಆಯಿಲ್ ದಾಲ ಪಾಡ್ದೆ ಟೊಮೆಟೊ ಪಾಡ್ದೆ ತುಲೆ ಐಕೊಂಜಿ ಸಾಲ್ಟ್ ಪಾಡ್ದು ಅಂತೆ ಬಾಡಾವುಡು ರುಚಿಗೆ ತಕ್ಕಷ್ಟು ಉಪ್ಪು ಆಯಿಲ್ ಪೂರ ದಾಲ ಪಾಡ್ದು ತುಲೆ ಅಂಚನೆ ಬಾಡೊಂದುಲ್ಲೆ ಸಾಲ್ಟ್ ಪಾಡೊಂದು ಬೇಗ ಬಾಡೋದು ತುಲೆ ಬಾಡೊಂದು ಬೈದನ್ ತುಲೆ ತುಲೆ ಆಯಿತು ಪುಳಿತ ನೀರು ಪಾಡೋನುಲ್ಲೆ ನೀರು ಪಾಡೋದಿಲ್ಲ ಏನು ಮೊಬೈಲ್ ಸೈಲೆಂಟ್ ಇರಲಿಲ್ಲ ಏರ್ನ ಹಾಂ ಇತ್ತೆ ತುಳಿ ಆಯ್ತು ಗ್ರೈಂಡ್ ಮಂದಿನ ಪೊಡಿ ಪಾಡೋದಿಲ್ಲ ಒಂದು ಸಾಲ್ಟ್ ಪಾಡೋದಿಲ್ಲ ಆಲ್ರೆಡಿ ಫ್ರೈ ಮಾಡ್ಕೊಂಡಂತೆ ಸಾಲ್ಟ್ ಪಾಡದಿತ್ತೆ ಕೊಡೋದಕ್ಕೆ ರುಚಿ ಚೂರು ಪಾಡೋದಿಲ್ಲ ಈಗ ನೀರು ಪಾಡಿ ಆಯ್ತಾ ಕೊಡೋದಕ್ಕೆ ನೀರು
ಬೊಕ್ಕ ಒಂಚೂರು ಸ್ವೀಟ್ ಬರಂತೆ ಬೆಲ್ಲದ ತೊಂಡು ಕೊಡೋದಿಲ್ಲ, ಒಂಚೂರು ಸ್ವೀಟ್ ಖಾರ ಸ್ಪೈಸಿ ಅದು ಎಡ್ಡೆ ಬರ್ತದೆ ಫ್ಲೇವರ್. ಭಾರಿ ಶೋಕು ಗಮ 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 ಪರಿಮಳ ಬರೋದುಂಟು. ಇತ್ತೆ ಯಾನು ಪೂರೆಗ್ಲೊಂಜಿ ಥ್ಯಾಂಕ್ಸ್ ಪನ್ಪಿನೊಂಜಿ ಟೈಮ್ ಬೈದನು. ಸೊ ಪೂರೆಗ್ಲೊಂಜಿ ಥ್ಯಾಂಕ್ಸ್ ಪನ್ಪೆ ಪುದರ್ ಲೆತ್ತದು ಪನ್ಪೇನು ಏರ್ನಾಡಲ್ ಒಂಜಿ ಪುದರ್ ಬುಡ್ದಿತ್ತಿನ ನಾನು ಸೋ ಸಾರಿ ಮುರಣಿದ್ದೆಟ್ಟು ಮಸ್ತ್ ಬೈದನು ಕಮೆಂಟ್ಸ್. ಸೊ ಅಕ್ಲೆ ಪೂರೆಗ್ಲ ನಾನು ಪುದರ್ ಲೆತ್ತದು ಥ್ಯಾಂಕ್ಸ್ ಪನ್ಪೆ. ಸೊ ಸ್ಟಾರ್ಟ್ ಮಾಡ್ಬೋದು. ಭಾರಿ ಒಂಜಿ ಖುಷಿತ ವಿಷಯ ಪಂಡ ಎನ್ನ ನಂದಿನಿ ಉಂಡದ ರಡ್ಡು ಒಂಜಿ ಸಿಂಗಲ್ ಮಲ್ದೆ ನಂದಿನಿ ಬಕ್ಕೊಂಜಿ ಯಾನ್ ಬಕ್ಕ ಎನ್ನ ಹಸ್ಬೆಂಡ್ ಮಲ್ದ ನಂದಿನಿ ಸೇಮ್ ಸಾಂಗ್ದ. ಸೊ ಹ್ಯಾಟ್ರಿಕ್ ಹಾಕಿದ್ರು ನಾವು 50K ಅಬವ್ ಕೂತುಂಡು ಒಂಜಿ 63 ಆತನ ಅಂದು ಇತ್ತೆ ಅಂದು ಬಕ್ಕೊಂಜಿ 53 ಮುಟ್ಟೆ ಇತ್ತನು ಅಂಚ ಒಂಜಿ ಭಾರಿ ಖುಷಿ ಆಯ್ತು. ನಾವು ಒಂಜಿ ವೈರಲ್ ಆಂಡು ಅಂಚ ಅದು ಸಬ್ಸ್ಕ್ರೈಬರ್ಲ ಬರೋಂದುಲ್ಲೇರು ಅಂಚ ನಿಕ್ಲೆ ಪೂರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಎಡ್ಡೆ ವ್ಯೂಸ್ಲ ಬೈದನು ಎಡ್ಡೆ ಸಪೋರ್ಟ್ಲ ಬೈದನು ಎಡ್ಡೆ ಸಬ್ಸ್ಕ್ರೈಬರ್ಲ ಆತಿರು ಹಾಜಿರ ಪನ್ಪಿನಾರು ಅರೆಗೆ ಮಸ್ತ್ ಥ್ಯಾಂಕ್ಸ್. ಎಡ್ಡೆ ಕಮೆಂಟ್ಸ್ ಪಾಡೋದಿಲ್ಲಿರುತ್ತೆ ಅರೆ ರೀಸೆಂಟ್ಲಿ ಅದೇನು ಸಬ್ಸ್ಕ್ರೈಬರ್ ಆಯ್ನಿ ಹಾಜಿರರಿಗೆ ಮಸ್ತ್ ಥ್ಯಾಂಕ್ಸ್. ಸೊ ಅಂಚಿನಿ ಸುನೀತಾ ಶೆಟ್ಟಿ ಯಾರ್ಲ ಒಂಜಿ ಎಡ್ಡೆ ಕಮೆಂಟ್ಸ್ ಪಾಡೋದಿಲ್ಲಿರು ಥ್ಯಾಂಕ್ ಯು ಸೋ ಮಚ್. ಪವಿಕೋಟಿ ಅನ್ಪಣ್ಣದುಲ್ಲಿರ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಅಂಚೆನೆ ಹರಿನಾಕ್ಷಿ ಗೌಡ ಆರ್ಲ ಒಂಜಿ ಎಡ್ಡೆ ಕಮೆಂಟ್ಸ್ ಪಾಡೋರು ಅರೆಗ್ಲ ಮಸ್ತ್. ಸ್ಮಿತಾ ಸ್ನೇಹಲತಾ ಥ್ಯಾಂಕ್ ಯು ಸೋ ಮಚ್. ಜಯ ಜಯ ಅಂದುಲ್ಲಿರು ಅರೆಗ್ಲ ಥ್ಯಾಂಕ್ ಯು. ಬೊಕ್ಕ ಕ್ರಿಯೇಟಿವ್ ಸೈಕ್ ಅಂದುಲ್ಲಿರು ಆರು ಬಾಂಬೆದಾರು ಆರೇ ಮುರಣಿ ಒಂಜಿ ಚಿಕನ್ ಸುಕ್ಕದ ಮನ್ಪರ ಪಂದಿತ್ತೀನಿ ಥ್ಯಾಂಕ್ ಯು ಸೋ ಮಚ್. ಬಕ್ಕೊಂಜಿ ಐಡಿದ ಒಂದು ದಾದಂದು ಪುದರ್ ಬರೋಂದಿಜ್ಜಿ ಯೂಸರ್ PW ಆರ್ಲ ಒಂಜಿ ಪಾಡ್ದಿರು ಅರೆಗ್ಲ ಮಸ್ತ್ ಥ್ಯಾಂಕ್ ಯು. ಅಂಚೆನೆ ಎಸ್ ಫ್ಯಾಮಿಲಿ ಕಿಚನ್ ತುಳುವ್ಲಾಗ್ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಎಡ್ಡೆ ಕಮೆಂಟ್ಸ್ ಪಾಡ್ವೇರು ಅಂಚೆನೆ ಎನ್ನೆಲ್ಲ ಸಪೋರ್ಟ್ ಅರೆಗುಂಡು ಪಾಪ ಆರ್ಲ ಇಂಕೊಂಜಿ ಎಡ್ಡೆ ಸಪೋರ್ಟ್ ಮಂತುಲ್ಲೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಶೈಲಾ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಆರ್ಲ ಎಡ್ಡೆ ಕಮೆಂಟ್ಸ್ ಪಾಡ್ವೇರು ಖುಷಿ ಆಪುಂಡು ಮ್ಯಾಮ್ ಇರ್ನ ವ್ಲಾಗ್. ಬೊಕ್ಕ ಸುಮಾರು 166 ಪನ್ಪುನಾರ್ಲ ಸೂಪರ್ ಅಕ್ಕ ಅಂದು ಪಾಡ್ದಿರು ಅರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಬಕ್ಕೊಂಜಿ SK ಫ್ಯಾಮಿಲಿ ವ್ಲಾಗ್ ಬೈ ಪೂರ್ಣಿಮಾ ಅಂದು ಅರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಆರ್ಲ ಪಾಪ ಇಂಚುಗೆ ಎನ್ನ ವ್ಲಾಗ್ 2 ಇಯರ್ ಸ್ಟಾರ್ಟ್ ಮಾಡ್ತೀರಿ ಎಟ್ಟೆ ಸಪೋರ್ಟ್ ಮಂತೊಂದಿರ್ಲಿರು ಅಂಚಿನ ಆರ್ಲ ಒಂಜಿ ಯೂಟ್ಯೂಬರು. ಸೊ ಎನ್ನ ಸಪೋರ್ಟ್ ಇರಿಗೆ ಏಪಲ್ ಉಂಡು ಅಂಚನೆ ಈರ್ಲ ಇಂಕ ಎಡ್ಡೆ ಸಪೋರ್ಟ್ ಮಂತೊಂದುಲ್ಲಾರು ಎಡ್ಡೆ ಕಮೆಂಟ್ಸ್ ಪೂರ ಪಾಡೊಂದುಲ್ಲಾರು. ಸೊ ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕ ಕೆಲದಕ್ಲ ಒಂದು ಯೂಸರ್ ID ಬರೋದು ನಿಂಕ ಅಕ್ಲ ಪುದರ್ ಬರೋಂದಿಜ್ಜಿ ನೆಟ್. ಸೊ ಬಕ್ಕೊಂಜಿ ಯಾರು ಪಾಡ್ದಿರು QV9GD ಅಂಚ ಬರೋದು ಯೂಸರ್ ID. ಹೆಲ್ತ್ ಡ್ರಿಂಕ್ ಬೊಕ್ಕ ಫುಡ್ದ ವೀಡಿಯೋ ಮನ್ಪು ಲೆಕ್ಕ ಅಂತ ಪನೊಂದುಲ್ಲಿರು ಓಕೆ ಶೂರ್ ಮನ್ಪು ಬ್ರದರ್. ಸೊ ನಿಕ್ಲು ಯಾನು ಆಲ್ರೆಡಿ ದುಂಬಲ ಪಾಡ್ದೆ ನಾವು ಓಲ್ಡ್ ವೀಡಿಯೋಲ ತೂಲಿ ನಾನು ಕೆಲವು ಹೆಲ್ದಿ ಡ್ರಿಂಕ್ ಪೂರ ಪಾಡ್ದೇನು ಆಲ್ರೆಡಿ. ಸೊ ನಿಕ್ಲೆಗೆ ಯೂಸ್ಫುಲ್ ಆಪಿನ ಅಂಚಿನ ಡೆಫಿನೆಟ್ಲಿ ಅದು ಏನು ಪಾಡ್ವೇನು. ಸೊ ಬೊಕ್ಕ ಸುಚಿತ್ರ ನಿಟ್ಟೆ ಪಣ್ಣದ ಕೋಡೆ ಒಂಜಿ ಆರು ಎಂಕೊಂದು ಮಂತೀರು ಎಡ್ಡೆ ಒಂದು ಪಾಡ್ದಿರು ಥ್ಯಾಂಕ್ ಯು ಗುಡ್ ಸಜೆಷನ್ ಒಂದು ಪಾಡ್ದಿರು. ಬೊಕ್ಕ ಸಂತೋಷ್ ಹರಿಕಾಂತ ಆರ್ಲ ಪಾಡ್ದಿರು ನೈಸ್ ಬ್ಲಾಗ್ಸ್ ಎಂದು ಪಣ್ಣದು. ಶಿಲ್ಪಾಚಾರ್ಯ ಎಲ್ಲ ಹಾರ್ಟ್ ಸಿಂಬಲ್ ಪಾಡ್ದಿರು. ಬೊಕ್ಕ ಕುಡೊಂಜಿ ಹೊಸತ್ತು ಬೈದಿರು 3K 3 ವರ್ಲ್ಡ್ ಪಣ್ಣದು ಆರ್ಲ ಮಸ್ತ್ ಎಡ್ಡೆ ಅಂತ ಪಾಡ್ದಿರು ಕಮೆಂಟ್ಸ್. ಸಮೀಕ್ಷಾ ಆಚಾರ್ಯ ಆರು ಒಂಜಿ ಭಾರಿ ಒಂಜಿ ಶೋಕದೊಂಜಿ ಕಮೆಂಟ್ಸ್ ಪಾಡ್ದಿರು ಓದೋದು ಪನ್ಪೆತ್ತುಲೆ ಇರೆಗೋಸ್ಕರ 10 ಜನ ಇಪ್ಪುನಾಗ ಆಯೆ ಏರಾ ಒರಿಯನ ಕಮೆಂಟ್ಗೆ ಮಂಡೆ ವೆಚ್ಚ ಮನ್ಪೊಚ್ಚಿ ನಮ ಉಲ್ಲತ್ತ ನಿಕ್ಲೆ ಬೇತೆದಾದ ಬೋರ್ಡು ಇರೆಗ್ ಆಯೆ ಒರಿಯರ್ದು ಇರು ಒಂದು ಪ್ಲೇಸ್ಗೆ ಬೈದಿನತ್ತು. ಸೊ ಗಿವ್ ಅಪ್ ದ್ಯಾಟ್ ಪರ್ಸನ್ ಮೂವ್ ಆನ್ ವಿತ್ ಸ್ಮೈಲ್ ಅಂತ ಪಾಡ್ದಿರು ಭಾರಿ ಶೋಕ ನಂಗೆ ಮಸ್ತ್ ಖುಷಿ ಅಂಡು ಭಾರಿ ಶೋಕದ ಕಮೆಂಟ್ಸ್ ಪಾಡ್ದಿರಾರು ಸಮೀಕ್ಷಾಚಾರ್ಯ. ಅಂಚೆನೆ NP ಚಾನಲ್ದಾರ್ ಪಾಡ್ದಿರು ನೈಸ್ ಅಕ್ಕ ಪಣ್ಣದು ಅರೆಗ್ಲ ಒಂಜಿ ಸಪೋರ್ಟ್ ಮಂದು ಎನ್ನ ಸಪೋರ್ಟ್ ಇರಿಗೆ ಖಂಡಿತ ಉಂಡು. ಬೊಕ್ಕ ರಮ್ಯ ಪೂಜಾರ್ಲ ಪಾಡ್ದಿರು ನೈಸ್ ವ್ಲಾಗ್ ಅಕ್ಕ ಪಣ್ಣದು ಥ್ಯಾಂಕ್ ಯು ಸೋ ಮಚ್. ಅಂಚೆನೆ ಅಕ್ಕ ಏರ್ನಲ ಪುದರ್ ವಿನೋದ ಕೋಟಿಯನ್ನು ಪಣ್ಣದುಲ್ಲಿರ ಆರ್ಲ ಎಂಕ್ ಎಡೆಡ್ಡೆ ಕಮೆಂಟ್ಸ್ ಪಾಡ್ವೆರು ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಸೊ ಎನ್ನ ಮುರಣಿದ ವೀಡಿಯೋಗೆ ಕಮೆಂಟ್ಸ್ ಬರ್ತೀನಿ ರೀಡ್ ಮಾಡ್ತೀನಿ ನಾನು ಅಂಚೆ ಈತ್ ಕಮೆಂಟ್ಸ್ ಇತ್ತು ನೆನ್ನೆಟ್ಟು ಬಕ್ ಅಂಚೆನೆ ವಿತ್ ಫ್ಯಾಮಿಲಿ ದಾರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಪನ್ಪೆ ಆರ್ಲ ಒಂಜಿ ಎನ್ನ ವೀಡಿಯೋ ಸಪೋರ್ಟ್ ಮಂತೊಂದುಲ್ಲೇರು ಅಂಚೆನೆ ಹೊರ ಕಮೆಂಟ್ಸ್ ಮನ್ಪೇರು ಬರ್ಪೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್. ಬಕ್ಕೊಂಜಿ ಮೇಯ್ನ್ ಅದು ಎನ್ನ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ ಆರು ಪ್ರತಿ ಒಂಜಿ ಎನ್ನ ಒಂದಿಕ್ ವೀಡಿಯೋಗೆ ಅಡ್ವೈಸ್ ಮನ್ಪೇರು ಬೊಕ್ಕ ಆರ ಹಿಂಗೆ ಸಜೆಷನ್ ಕೊತ್ಪೇರು. ಸೊ ಯಾನಾರೇನು ಫಾಲೋ ಮಂತೊಂದಿಲ್ಲ ಆರು ಪನ್ನ ಅಡ್ವೈಸ್ಗೆ ಯಾನು ಆ ಪಂಡದು ಆರು ಫಸ್ಟ್ ಯಾನು ಕಾಮಿಡಿದ ಮಂತೊಂದಿತ್ತೀನಿ. ಸೊ ಆರು ಪನ್ನೊಂದಿತ್ತಿರು ದೀಪಾವಳಿ ಈ ಡ್ಯಾನ್ಸರ್ ಆತ.
ಸೊ ಈ ಡ್ಯಾನ್ಸ್ದೆಲ್ಲ ಪಾಡ್ಲ ನಿನ್ನ ಟ್ಯಾಲೆಂಟ್ ಪೂರೆ ಜನಕ್ಕೆ ಗೊತ್ತಾಡೋದು. ಸೊ ಆರು ಪನ್ನಿ ಬಗ್ಗೆ ಡ್ಯಾನ್ಸ್ದ ಕೊರ್ರೆ ಸ್ಟಾರ್ಟ್ ಮಾಡ್ತೇನೆ ಅಂಚೆ ಡ್ಯಾನ್ಸ್ ವಿತ್ ಕಾಮಿಡಿ ಮಂತಂದಲೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ಬ್ಯಾಂಗ್ಳೂರ್ದು ಅಮ್ಮಗೆ. ಅಂಚೆನೆ ಒಂಜಿ ಅಬ್ರಾಡ್ ಇತ್ತಿನ ಕೊಡೊಂಜಿ ಫ್ರೆಂಡ್ ಉಳ್ಳೇರು ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಆರ್ಲ ಮಸ್ತ್ ಅಡ್ವೈಸ್ ಮಂತೊಂದು ಇರ್ಬೇಕು ಎಡ್ಡೆ ಸಪೋರ್ಟ್ ಉಳ್ಳೇರು. ಸೊ ಯಾನ್ ಎಂಚಿನಲ್ಲ ಇತ್ತಿನಾಡ ಎನ್ನ ಎಂಚಿನ ಫೀಲಿಂಗ್ಸ್ ಇತ್ತಿನ ಎಂಚಿನ ಅಕಲ್ನೇ ಒಂಜಿ 2 ಜನ ಶೇರ್ ಮಾಡ್ತನು. ಅಂಚೆನೆ ನಂದು ಕಸಿನ್ ಸಿಸ್ಟರ್ ಉಳ್ಳಾಲು ಹೇಮಾ ಆಲ್ಲ ಹೆಂಗೆ ಮಸ್ತ್ ಸಪೋರ್ಟ್ ಆದಿಲ್ಲಲ್ಲ ಆಲ್ಲ ಮುರಣಿ ಚಿಕನ್ ಸುಕ್ಕ ಪೂರ ಆಲೆತ ಮಲ್ದಿನಿ ಬೊಕ ಮೇಯ್ನ್ ಪಾರ್ಟ್ ಏರಿಂದು ಪನ್ನಗ ಎನ್ನ ಮಲ್ಲಮಗೆ ಆ ಕ್ಯಾಮರಾ ಪಡ್ತನ್ನವಡು ಅತ್ ಎಡಿಟಿಂಗ್ ಮನ್ಪುನ ಎನ್ನ ಒಂಜೊಂಜಿ ಟ್ರಾನ್ಸಿಷನ್ದ ಪೂರ ವೀಡಿಯೋ ಮನ್ಪುನು ಎನ್ನ ಮಲ್ಲಮಗೆ ಆ ಎಡ್ಡೆ ಹೆಂಗೆ ಸಪೋರ್ಟ್ ಅದು ಮಂತುಂದುಲ್ಲೆ. ಅಂಚೆನ ಎಲ್ಲಿಯ ಮಗೆ ಎಲ್ಲ ಆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂದು ಮನೋಡು ಎನ್ನ ಕಾಮಿಡಿದ ವೀಡಿಯೋಗೆ ಪೂರ ಬರ್ತದೆ ಆಯ್ ಒಂದು ಮನ್ಪುನು ಮಾತ್ರ ಮಸ್ತ್ ರಂದೋಡು ಅದು ತಿಕ್ಕೊಂಡು ಬಲ ಬಲ ಪ್ಲೀಸ್ ಮನ್ಪುಲ ಅಂದು ಬೊಕ್ಕ ಮನ್ಪೆ. ಅಂಚೆನೆ ಒಂಜಿ ವೈರಲ್ ನಂದಿನಿದ ವೈರಲ್ ಆಂಡದ ವೀಡಿಯೋ ಎನ್ನ ಹಸ್ಬೆಂಡ್ಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂದು ಪನ್ನೋಡು ಪಾಪ ಆರೆಗ ಆ ವೀಡಿಯೋ ಒಂಜಿ ಕಮೆಂಟ್ಸ್ ಬೈದಿನ ನೀವು ಅಂಕಲನ್ನು ಎಷ್ಟು ಒತ್ತಾಯ ಮಾಡಿರ್ಬೋದು ಒಂದು ಪಂಡಿತ್ತಲ್ಲ ಅಂದು ನಿಜವಾದಲ್ಲ ಆನ್ ಯಾರು ವೀಡಿಯೋಗೂ ಒಂದು ಪಂಡ ಒಂದು ಬರ್ರೆ ಇಷ್ಟೇ ಜನರಿಗೆ ಬುರ್ಚೆ ಯಾನ್ ಮನ್ಪುಜೆ ಅಂಚೆ ಇಂಚೆ ಒಂದು ನರ್ವಸ್ ಮಂತು ತಿತ್ತಿರು ಬಟ್ ಯಾನರಿಗೆ ಒಂಜಿ ಒಂದು ಪ್ರೋತ್ಸಾಹ ಕೊಡ್ದು ಬಲ್ಲೆದ ಅಲ್ಲ ಪೂಜೆ ಒಂಜಿ ಮನ್ಪುಲೆ ಖಾಲಿ ಸಿಂಪಲ್ ಅತ್ತ ಒಂತುದು ಮನ್ಪುನತ್ತ ಪಂಡದು ಹೆಚ್ಚಿನಕ್ಲೆ ಗೊತ್ತು ನರಿಗೆ ಕಾರ್ ಬೇನೆ ಪಂಡದು ಆಂಡಲ ಆರು ಒಂಜಿ ಅವೇನು ಪೂರ ತರೆಟ್ದಿ ಬಂದೆ ಎಂಕೊಂಜಿ ಬ್ಯಾಕ್ ಬೋನ್ ಅದು ಪಿಲ್ಲರ್ ಅದು ಆರು ಉಳ್ಳಿರು ಹೆಂಗೆ ಸಪೋರ್ಟ್ ಮಂತಿರು ಪಾಪ ಅವರಿಗೆ ಆ್ಯಕ್ಟಿಂಗ್ ಬತ್ತಜಿನಲ್ಲ ಒಂಜಿ ಎಡ್ಡೆ ಬಂದದು ಆ ಒಂಜಿ ನಂದಿನಿದ ಒಂಜಿ ವೀಡಿಯೋ ಆ್ಯಕ್ಟ್ ಮಾಡ್ದಿರು. ಸೊ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಹಿಂಗೆ ಮಸ್ತ್ ಬ್ಯಾಕ್ ಬೋನ್ ಅದು ಆರೇ ಉಳ್ಳಿರು ಅರೆಗ್ಲ ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಹಸ್ಬೆಂಡ್ಗೆ. ಅಂಚ ನಿಕ್ಲ ಪೂರ ತೂಲೆ ಒಂಜಿ ಎಡ್ಡೆ ಕಮೆಂಟ್ಸ್ ಬರ್ತೀನಿ ಎಂಕಲ ಒಂಜಿ ಉಮೇದು ಬರ್ಪುಂಡು ಒಂಜಿ ಎನ್ನಡ್ದು ಒಂಜಿ ಚೂರಾಂಡಲ ಒಂಜಿ ಹ್ಯಾಪಿನೆಸ್ ನಿಕ್ಲೆಲ್ಲ ಕೊರ್ರೆ ಆಪುಣ ತಂದು. ಸೊ ಅಂಚೆನೆ ಫ್ರೆಂಡ್ಸ್ ಎಂಕ್ ಫ್ರೀ ಉಪ್ಪುನಗೆ ನಾನು ಖಂಡಿತವಾಗ್ಲೇ ಅನ್ನ ಬ್ಲಾಗ್ ಪಾಡುವೆನು ಅಂಚ ಬಕ್ಕ ನಿಕ್ಕುಲ್ಲ ಕೆಲದಕ್ಕಲು ಹೆಲ್ತ್ ಡ್ರಿಂಕ್ ಬಕ್ಕ ಒಂದು ಕೆಲದಕ್ಕಲು ಡೈಲಿ ಬ್ಲಾಗ್ ಮನ್ಪೆರೆ ಪನೊಂದುಲ್ಲೆ ಡೈಲಿ ಬ್ಲಾಗ್ ಯಾನು ಫ್ರೀ ತನ ಖಂಡಿತವಾಗ್ಲ ಮನ್ಪುವೆನು. ಅಂಚ ಮಸ್ತ್ ಖುಷಿ ಆಪುಂಡು ತುಲಿ ದುಮ್ಮೆ ಅನ್ನೊಂಥರ ಪಂಡ ಎಲ್ಲೋನ್ ಫೀಲ್ ಮಂತೊಂದು ನಮ್ಮ ಫ್ಯಾಮಿಲಿ ಇಪ್ಪುಂಡೆ ಬಕ್ಕ ನಮಕೊಂಜಿ ನಮ್ಮೊಂಜಿ ಭಾವನೆಗೆ ಸ್ಪಂದಿಸಿ ನಕಲೊಂಜಿ ಇತ್ತೆ ತುಲಿ ಕಮೆಂಟ್ಸ್ ಬಂದಾಗ ನಮಕ್ಲು ಖುಷಿ ಆಪುಂಡು ನಮ್ಮೊಂಜಿ ಫ್ಯಾಮಿಲಿದಕುಲು ಒಂಥರ ರೆಸ್ಪಾನ್ಸ್ ಮಂತಿಲ್ಲ ಕಾಪುಂಡು ಅಂಚದು ಮಸ್ತ್ ಖುಷಿ ಆಪುಂಡು ಇತ್ತೇಂಜಿ ವ್ಲಾಗ್ ಮನ್ಪೆರೆ ಒಂಜಿ ಇನ್ಸ್ಪೈರ್ಡ್ ಆತು ನಿಕ್ಲೊಂಜಿ ಕಮೆಂಟ್ಸ್ ಇಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಈಚ್ ಆ್ಯಂಡ್ ಎವ್ರಿ ಒನ್ಗೆ ಪೂರೆಲ್ಲ ಥ್ಯಾಂಕ್ಸ್ ಬಂತೆ ತುಲೆ ನಿಕ್ಲ ಎಡ್ಡೆ ಕಮೆಂಟ್ಸ್ ಇಡು ಎಂಕಲ ಒಂಜಿ ಉಮೇದು ಬರೋದು ನಾ ಒಂಜಿ ಎನ್ನಡ್ದು ಹ್ಯಾಪಿನೆಸ್ ತಿಕ್ಕೊಂದು ತಂದು ಅಂಚ. ಸೊ ಎನ್ನ ಒಂಜಿ ಅಲ್ಪ ರೈಸ್ ಬೇಯರದಿದೆ ಬೇಯ್ತುಂದೋಜುಡು. ಸೊ ಇನ್ನು ವೈಟ್ ರೈಸ್ ವಿತ್ ಟೊಮೆಟೊ ಸಾರು ಅಂಚೆನೆ ಸಂಡಿಗೆಲ್ಲ ಬಂತೊಂದುಲ್ಲೇನು ಅಂಚ ಬಕ್ಕ ಇಂಬೆಲ್ಲ ಅಂಚೆನೆ ನಾನು ಒಂಜಿ ಸೆಕೆಂಡ್ ಇಯರ್ ಉಳ್ಳೆ ಡಿಗ್ರಿಡ್ ನಾನೊಂಜಿ 3rd ಇಯರ್ ಅತ್ತ ನಾನು ಒಂಜಿ ವರ್ಷ ಉಂಡತ ಸ್ಟಡೀಸ್ಗೆ ಆಯ್ದಕ್ಕ ಎಮ್.ಕಾಮ್ ಅನ್ಪೋಯ್ ಪನ್ನೊಂದುಲ್ಲೆ ಬಿ.ಕಾಮ್ ಕಲ್ತೊಂದುಲ್ಲೆ ಸೆಕೆಂಡ್ ಇಯರ್ ಡಿಗ್ರಿ ಅಂಚ ಬಕ್ಕ ಎಮ್.ಕಾಮ್ ಬಕ್ಕ ಆಕಲೆಗ್ ಆಯ್ಗೆ ಜಾಬ್ ಪೋಂದಿತ್ತಿಲಕ್ಕನೆ ಬಕ್ಕ ಒಂದು ಪೋಸ್ಟ್ ಗ್ರ್ಯಾಜುಯೇಷನ್ ಮನ್ಪೊಲಿ ಅತ್ತ ನಾನು ಈವ್ನಿಂಗ್ ಕಾಲೇಜೆಲ್ಲ ಪೋದು ಕಂಟಿನ್ಯೂ ಮನ್ಪೊಲಿ. ಸೊ ಯಾನ್ ಆಕ್ಲೆಗ್ ಜೋಕ್ಲೆಗ್ ಏತ್ ಕಲ್ಪಿರ್ತಲ್ಲ ಆತ ಎಂಕುಲು ಪೇರೆಂಟ್ಸ್ ಯಾನ್ಲ ಹಸ್ಬೆಂಡ್ಲ ಫುಲ್ ಸಪೋರ್ಟ್ ಇಲ್ಲ ಏತ್ ಕಲ್ಪಿರ ಆತ ಎಜುಕೇಷನ್ ಈಸ್ ಎ ಮಸ್ಟ್ ಇತ್ತೆದ ಜನ್ರೇಷನ್ಗೆ ಇತ್ತೆ PUC ಪುರತ್ ಇತ್ತೆ ಜಾಬ್ದಿ ಕೊಡೋಣ ಹೈಯರ್ ಗ್ರ್ಯಾಜುಯೇಷನ್ ಬೋರ್ಡೆ ಅಂಚಾದ ಪುನಗ ಆಕುಲು ಏತ್ ಎಜುಕೇಷನ್ ಕಲ್ಪರೆ ಇಂಟ್ರೆಸ್ಟ್ ಆತ ಎಂಕುಲು ಪೇರೆಂಟ್ಸ್ ನಕುಲು ಖಂಡಿತವಾದ್ಲ ಸಪೋರ್ಟ್ ಮನ್ಪ. ಸೊ ಎನ್ನಾಯ್ತು ನೀವು ನುಪ್ಪು ಬೇಯ್ತು ತುಪ್ಪೇನು ತುಲೆನ ವೈಟ್ ರೈಸ್ ರೆಡಿ ಆಂಡು ಸಂಡಿಗೆ ಟೊಮೆಟೊ ರಸಮ್ ಈಸ್ ರೆಡಿ. ಯಾವಾಯ್ತು ಸಾರು ತುಲೆ ಟೊಮೆಟೊದ ರಸಮ್ ಬಕ್ಕ ವೈಟ್ ರೈಸ್ ಬಕ್ಕ ಸಂಡಿಗೆ ಬೆಸ್ಟ್ ಕಾಂಬಿನೇಷನ್ ಭಾರಿ ಶುಕದ ವನಸ್ ರೆಡಿ ಆಂಡ್ ಎನ್ನ ಮಲ್ಲ ಮಗಕ್ಕೆ ಜೋರು ಬಡ ಆತನು ಆಯ್ ಒಂಜಿ ವೆಜ್ಜಿದ ಭಾರಿ ಆಗಿ ಸಾರು ಬಂಡಾಂಡು ವೈಟ್ ರೈಸಿಗೆ ಬಕ್ಕಲ್ಲ ಶೋಕ್ ಆಪ್ನತ ಬಾಲೆ ಎಂಚಾತಂತಲ್ಲ ಕಜು ಟೇಸ್ಟ್ ಶೋಕಾತನ ಇಂಬೆಗ ತರಕಾರಿ ಬಣ್ಣ ಮಸ್ತ್ ಇಷ್ಟ ಮೀನು ಪೂರ ಮಂತ ನಾನು ಮೀನು ತಿನ್ಪುಜೆ ಚಿಕನ್ ಮಟನ್ ತಿನ್ಪೇಣ ಮೀನುಲೆ ಇಂಬೆಗ ಎಂಚಿನ ಒಂಜಿ ಮುಂದೆ ಇತ್ತು ನಾಡ ಗೊಬ್ಬುನ ಇತ್ತು ನಾಡ ಬಡವು ಬಾಜಲ್ ಪುರ ದಾಲಜಿ ಗೊಬ್ಬೋಂದೆಪ್ಪುವೆ ಅಂಚ ನನ್ನ ಆಂಡ್ ಇನಿ ಬೇಗನೆ ಆಂಡೆ ಅನ್ನ ಆಟಿಲ್ ಪುರ ಲೇಟ್ ಲಕ್ಕದೀನಿ ಪಂಡ ಇಂಕ್ ಏನು ಪಂಡೆತ ಸೈನಸ್ ಪ್ರಾಬ್ಲಮ್ ಅದು ಇಂಕ್ ಫುಲ್ ತರೆ ಪೂರ ಸಿಡಿತೋದುಂಡು ಟ್ಯಾಬ್ಲೆಟ್ ತಂದೆ ತುಲೆ ಟ್ಯಾಬ್ಲೆಟ್ಲ ತುಲೆ ಈತ್ ರಾಶಿ 19 ಯಾನು ಒಟ್ರಾಸಿ ಟ್ಯಾಬ್ಲೆಟ್ ದಿತ್ತು ಏತೇಪ ಟ್ಯಾಬ್ಲೆಟ್ ದಿತ್ತು ತುಲೆ
ಸೈನಸ್ ಪ್ರಾಬ್ಲಮ್ ಬಕ್ಕ ಶೀತ ಪುರ ಅದು ಮಂಡೆ ಪುರ ಸೆಡಿಪುಂಡು ಅಂಚ ಮೋನೆ ಪುರ ಮುರಣಿ ಪುರ ಸ್ವೆಲ್ಲಿಂಗ್ ಇತ್ತು ನೆಂಕು ಪಂಡ ಒಂಜೇ ಸೈಡ್ ಸೆಡಿಪುಂಡು ಅಂಚ. ಓಕೆ ಫ್ರೆಂಡ್ಸ್, ನನ್ನ ಎಂಕುಲ್ಲ ಒಂಜಿ ವನಸು ಕುಲ್ಲುನು ಅಯ್ಯ ಮಲ್ಲಮಗೆ ಅಂತೂ ವನಸು ಕುಲ್ಲಿ ರೀ ಅಯ್ಯ ವನಸು ಕುಲ್ಲಿ ಅಂಚೆ ಎಂಕುಲ್ಲ 2 ಜನ ಇತ್ತು ನನ್ನ ಮನಸ್ಸು ಕುಲ್ಲುನು. ಓಕೆ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಲ್ಪುಚಿ. ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೆನ್ನಲ ಸಹಕಾರ ಪಡ. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್